Manila ಶ್ರೀಗಳ ದಿವ್ಯ ಉಪಸ್ಥಿತಿಯಲ್ಲಿ ತೌಡುಗೋಳಿ ದುರ್ಗಾದೇವಿ ಕ್ಷೇತ್ರ ಶಿಲಾನ್ಯಾಸ. ತೌಡುಗೋಳಿ ಶ್ರೀ ದುರ್ಗಾದೇವಿ ಕ್ಷೇತ್ರ, ಶ್ರೀ ಅಯ್ಯಪ್ಪ ಸ್ವಾಮಿ ಮಂದಿರ ಹಾಗೂ ಪರಿವಾರ ದೈವಗಳ ಸಾನ್ನಿಧ್ಯ. ಇಲ್ಲಿ ತಾರೀಕು 5-2-2026ನೇ ಗುರುವಾರ ಬೆಳಗ್ಗೆ ಗಂಟೆ 7:45ಕ್ಕೆ ತೌಡುಗೋಳಿ ಶ್ರೀ ದುರ್ಗಾದೇವಿ ಕ್ಷೇತ್ರದ ಶಿಲಾನ್ಯಾಸ ಮಾಣಿಲ ಕ್ಷೇತ್ರದ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯವರ ದಿವ್ಯ ಉಪಸ್ಥಿತಿ ಮತ್ತು ಆಶೀರ್ವಚನದೊಂದಿಗೆ ನೆರವೇರಿತು. ಕ್ಷೇತ್ರದ ಶಿಲಾನ್ಯಾಸ ನೆರವೇರಿಸಿ ಮಾತನಾಡಿದ ಮಾಣಿಲ ಶ್ರೀಗಳು, ಹಿಂದೂ ಸಮಾಜದ ಶ್ರದ್ಧಾ ಕೇಂದ್ರಗಳನ್ನು ಉಳಿಸಿ ಬೆಳೆಸುವ ಕಾಲಘಟ್ಟದಲ್ಲಿ ನಾವಿರುವಾಗ ತೌಡುಗೋಳಿಯಲ್ಲಿ ನಡೆಯುತ್ತಿರುವಂತಹ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಮಹತ್ವ ಪಡೆದಿದೆ. ಪ್ರತಿಯೊಬ್ಬರೂ ಈ ಪುಣ್ಯ ಕಾರ್ಯದಲ್ಲಿ ಕೈಜೋಡಿಸಿ ಯಶಸ್ವಿಗೊಳಿಸಲು ಕರೆ ನೀಡಿದರು. ಎಡ್ಡೆ ಮನಸ್ಸನ್ನು ಜಿಂಜಾವನ ಕೆಲಸ ಆವಡು ಪನ್ಪುನ ಸದುದ್ದೇಶಡ್ ಸಮಾಜಡ್ ದೇವೆರ್ ಬೇತೆ ಬೇತೆ ರೂಪಡು ಬೇತೆ ಬೇತೆ ರೀತಿಡ್ ಕೆಲಸ ಮನ್ಪಾವೆರ್. ನಮಕ್ ಒಂಜಿ ಎಡ್ಡೆ ಅವಕಾಶ ಇನಿತ್ತೆ ಶಿಲಾನ್ಯಾಸ ಮಂತುಂಡು. ಶಿಲಾನ್ಯಾಸ ಮಂತುಂಡು ಆಯ್ಜಿ ದಾಯೆ ಶಿಲಾನ್ಯಾಸ ಮಂತದ್ದು ಮುಗಿತಲೆ ಆಪುನೆಟಲ ನಮ್ಮ ಹೊಣೆಗಾರಿಕೆ, ಪ್ರತಿ ಒರಿಯನ ಹೊಣೆಗಾರಿಕೆಲ ಉಂಡಾಯ್ತು. ಅಂಚಾದ್ ಪುನಗ ಈ ಕೆಲಸ ಪೊರ್ಲುಡು ಆವಡ್, ಐಕ್ ಬೊಡಾಯಿನಂಚಿನ ಆರ್ಥಿಕ ಅನುಕೂಲತೆಯನ್ನು ದೇವರು ಒದಗಾದು ಕೊರಡು. ಉದ್ಯಾವರ ಮಾಡ ಅರಸು ಮಂಜಿಷ್ನಾರ್ ದೈವದ ಅಣ್ಣ ದೈವದ ಪಾತ್ರಿ ರಾಜಬೆಲ್ಚಪ್ಪಾಡರು ಮಾತನಾಡಿ, ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಕೆಲಸಗಳು ಸಾಂಗವಾಗಿ ನೆರವೇರಿ ಬ್ರಹ್ಮಕಲಶ ನೋಡುವ ಭಾಗ್ಯ ನಮ್ಮೆಲ್ಲರಿಗೂ ಆದಷ್ಟು ಬೇಗ ಸಿಗಲಿ ಎಂದು ಹಾರೈಸಿದರು. ಮುಡಿತ ಕಟ್ಟುನು ಗುರುಸ್ವಾಮಿನ ಆಶೀರ್ವಾದ ಪ್ರಕಾರ ತರಟಿ ದೀವೊಂದು ಪೋಪುನಂಚಿನ ಪೊರ್ತುಡು ಕಲ್ಲು ಮುಳ್ಳುನ ಮಾತಲ ನೀರು ಮನ್ಪಾದ ಪರೆಪಾದ ಕೊರ್ದು ಪದಿನೆನ್ಮ ಪಡಿಯೇರ್ದು ಅಕಲ್ನಕಲ್ನ ಕಷ್ಟನು ಮಾತಲ ಅವಳು ನೀಕಾದ ಬರಪುನಂಚಿನ ಶಕ್ತಿನ ಒದಗಾಯಿನಂಚಿನ ಗುರುಸ್ವಾಮಿನಿ ಪಿದ್ದಡ್ನಂಚಿನ ಈ ಒಂಜಿ ಎಲ್ಲಿಯ ಕಾರ್ಯಗೂ ಈ ಊರುದಕಲು ಪರವೂರುದಕಲು ಮಾಮಲ್ಲ ದಾನಿಲು ಮಾತಲ ಹೆಚ್ಚಿನ ಸಂಖ್ಯೆಡು ಸಹಾಯ ಮಂತದು. ಸ್ವಾಮಿ ಪಣ್ಲೆಕ್ಕನೆ ಮೇ ತಿಂಗೊಳ್ಡೆ ಇಂದೆತ್ತೊಂಜಿ ಬ್ರಹ್ಮಕಲಸ ತೂಪುನ ಯೋಗ ಭಾಗ್ಯ ದೈವ ದೇವೇರು ಊರುದಕ್ಲು ಎತ್ತಾದ ಕೊರಡಂದು ಈ ಮೂಲಕ ನಿಕ್ಲೆಡು ಮಾತೆರಲ ಕೈ ಮುಗಿದು ನಟ್ಟೊಂದುಲ್ಲೆ ಮಾತೆ. ಈ ಸಂದರ್ಭದಲ್ಲಿ ಶ್ರೀ ಕ್ಷೇತ್ರದ ಜೀರ್ಣೋದ್ಧಾರದ ನಿಧಿ ಸಂಚಯದ ಕೂಪನ್ಗಳನ್ನು ಮಾಣಿಲ ಶ್ರೀಗಳು ದಾನಿಗಳಿಗೆ ನೀಡಿ ಬಿಡುಗಡೆ ಮಾಡಿದರು. ಧಾರ್ಮಿಕ ಸಭೆಯ ವೇದಿಕೆಯಲ್ಲಿ ಕ್ಷೇತ್ರದ ಆನುವಂಶಿಕ ಮುಕ್ತೇಸರ ಗೋವಿಂದ ಗುರುಸ್ವಾಮಿ, ವರ್ಕಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷ ದೇವಪ್ಪ ಶೆಟ್ಟಿ ಚಾವಡಿಬೈಲ್, ಶ್ರೀಕೃಷ್ಣ ಭಜನಾ ಮಂದಿರದ ಅಧ್ಯಕ್ಷರಾದ ಪ್ರೇಮಾನಂದ ರೈನೆತ್ತಿಲ, ಶ್ರೀ ಮಿತ್ತಮೊಗರಾಯ ದೈವಸ್ಥಾನದ ಮೊಕ್ತೇಸರರಾದ ಪ್ರಸನ್ನ ಪಕ್ಕಳ, ಸಮಾಜ ಸೇವಕ ಹರೀಶ್ ಕನ್ನಿಗುಳಿ, ದೈವ ಪರಿಚಾರಕ ಶಾಂತಶೆಟ್ಟಿ, ತಾಲೀಮು ಮಾಸ್ಟರ್ ಮಾಧವ ಶೆಟ್ಟಿ ಬಡಾಜೆ, ನೃತ್ಯ ಶಿಕ್ಷಕ ಆರ್ ಬಿ ಉದ್ಯಾವರ, ಯಕ್ಷಗಾನ ಭಾಗವತ ಆನಂದ ಸರ್ಕುಡೇಲ್, ಕಟ್ಟಡ ನಿರ್ಮಾಣ ಮೇಲ್ವಿಚಾರಕ ದಿನೇಶ್ ಕೊಂದಲಕುಮೇರ್ ಮೊದಲಾದವರು ಉಪಸ್ಥಿತರಿದ್ದರು. ಶಿವಪ್ರಸಾದ್ ತೌಡುಗೋಳಿ ಸ್ವಾಗತಿಸಿ ವಂದನಾರ್ಪಣೆಗೈದರು. ಶಿವರಾಜ್ ತೌಡುಗೋಳಿ, ಸಮಿತಿಯ ಸದಸ್ಯರು ಸಹಕರಿಸಿದರು.